Hello but family guys, ಕಡೆ ನಿಂಗೆ ಮಾತಿರಲ್ಲ ಇಂಥ ತಮ್ಮನೇಲಿ ತುದೆ ಗೊತ್ತಾದಿಪ್ಪು. ಇನ್ನು actually Valentine's day. So Valentine's ಡೇಗೆ ರಾಜನ ಒಂಚೂರು ಸರ್ಪ್ರೈಸ್ ಕೊರ್ಕ ಬಂದು ಪ್ಲ್ಯಾನ್ ಮಾಡ್ತೆ. ಎಂಕಲ್ನ ಲವ್ ಮ್ಯಾರೇಜೇ, ಬಟ್ ಎಂಕುಲು ಇಂಚ ಸರ್ಪ್ರೈಸ್ ಪೂರ ಭಾರಿ ಕಮ್ಮಿ. ಸೊ ಒಂಜಿ ಡೆಕೋರೇಟ್ ಮಲ್ಪುನ ಆವಡ್, ಅದೆಲ್ಲ ಸರ್ಪ್ರೈಸ್ ಗೊತ್ತಾ, ಅದತ್ತನೆಲ್ಲ ತಂಬೋದು ಕೊರ್ಪಿನಿ ಅಂಚ ಪೂರ. ಅದ ಎಂಕ್ ಬೋಡಿತ್ತನಲ್ಲ ರಾಜರನ್ನೆಲ್ಲ ತಂಬೋದು, ದಾದಾಣ್ಣದ ಕೊರ್ಪೇರು. ರಾಜರಿಗೆ ಬೋಡಿತ್ತನಲ್ಲ ಯಾನ್ ಅರೆ ಆರು ಪನ್ಪೇರು, ಈರು ಕನಾರೆ ಪೋಚಿ ಒಟ್ಟಿಗೆ ಬೋದ್ದು ತನ್ಗ ಅಂಚ ಅಂಚ ಪೂರ ಇಪ್ಪುಡು. ಸೊ ಈ ಸತಿ ಒಂಚೂರು ವ್ಯಾಲೆಂಟೈನ್ಸ್ ಸ್ಪೆಷಲ್ ಮಲ್ಪುಗ ಬಂದು ಪ್ಲ್ಯಾನ್ ಮಾಡಿದೆ. ಅದಕ್ಕೋಸ್ಕರ ಒಂತೆ ಡೆಕೋರೇಷನ್ ಮನ್ಪುಗ, ರಾಜರನ್ನ ಒಂಚೂರು ಏತಾಪುಣಾತ್ ಅರೆ ಒಂಜಿ ಸರ್ಪ್ರೈಸ್ ಕೊರ್ಕ. ಇನ್ನದ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಬಾರ್ದಂಬು ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೆ ಸಬ್ಸ್ಕ್ರೈಬ್ ಮಾಡ್ತಲ್ಲೇ, ಅಂಚ like share comment ಮಾಡ್ಲೆ. ಸಾನ್ವಿನ ಅಮ್ಮನ ಬಿಡ್ತೆ ಆದಿತ್ತಂಡೆ ಎಂಕ್ ದಾಲ ಮಲ್ಬರ್ ಬುಡ್ ಪೂಜೆ. ಅದಕ್ಕೋಸ್ಕರ ಒಂತೆ ಡೆಕೋರೇಷನ್ ಪೂರ ಆನೇಟ ಸಾನು ಒಂಚೂರು ಅವ್ರು ಬುಡ್ಕಂದು ಬುಡ್ ಬೈದೆ. ಜೊತೆಗ ಪೂರ ಪ್ರಿಪೇರ್ ಮಾಡ್ಬುಗ, ಬೊಕ್ಕ ತಿಕ್ವೆನಿಕ್ಲಿಗೆ. ಗೈಸ್, ಮುಲ್ಪ ಒಂಜಿ ಹಾರ್ಟ್ ಬುಡ್ಪಾಗ ಇಂಚ ಡೋರ್ ಓಪನ್ ಮಲ್ಪುನಗ ಒಂಜಿ ಹಾರ್ಟ್ ತೋಜಾಡಿ. ಸೊ ರೊಕ್ಕ ರೊಕ್ಕ ಹಾರ್ಟ್ ಮಲ್ಪುನ. ಫೈನಲಿ ಡೆಕೋರೇಷನ್ಸ್ ಮಾತಾಂಡು ತುಯ್ಯಾರು. ನಾನೊಂಜಿ ಸಿಂಪಲ್ ಆದ ಒಂಜಿ ಎಲ್ಯ ಕೇಕ್ ಕನವಡು, ಕೇಕ್ ಕಂತದ ನೀವೋಡು ರಾಜರ್ ನೆಜರು. ಇತ್ತೆ ಸಾನ್ವಿನ ಅಂಡ ಆರ್ಪೆ ಲೇಟ್ ಆಂಡ್, ಬೊಕ್ಕ ಅಂತು ಬರ್ತಾಂಡ ಕತ್ತಲೆ ಆಪುಂಡು. ಪೊಯ್ ಅಮ್ಮನಿಲ್ಲ ಪೋದು ಸಾನುನ್ಲೆ ತೊಂಬರ್ಕ. ಅಮ್ಮನಿಲ್ಲಾಗ ಎಂಗನ ಸಾನ್ ಬಾಬಾ ಮಮ್ಮಮ್ ತೀನ್ ಪೇರು ಮಮ್ಮಮ್ ದಾ ತಿಪ್ಪಿನಿ ದಾ ತಿನ್ಪಿನ ಅಲ್ಲೇ ಮೂಲೆ ಹೊಡ್ತಿತ್ತಲ್ಲಿ ಪೂರಾ ಬಿರ್ಕದು ಪೂಜೆ ಅಂದುಲ್ಲೇರಿತ್ತೆ ಅದೇ ವೃತ್ತಿ. ಹಾಂ, ಅಂಚ ಬಿರ್ಕಿನಿ ತೂಲೆ ಸಾನು ಪೂರ ಬಿರ್ಕಿನಿ ಅಕ್ಕ ಇವತ್ತತೆ. ಯಾರು ಅಂದ ಎಂಕಲ್ನ ಪ್ರಜ್ಞಾಕ್ಕ ಜ್ಯೂಸ್ ಮಂತೊಂದುಲ್ಲೆರ್. ಜ್ಯೂಸ್ ಜ್ಯೂಸ್ ಏನ ಝೂಮ್ ಮುಡ್ತಾ ತುಲೆ ಅಲ್ಲಿ ಏ ಪಲ್ಲ ವೀಡಿಯೋ ಮಲ್ಪಚ್ಚಿ ಮನ್ಪಲ್. ಹಾಂ, ಏರಾಗ ಅಕ್ಕಗೆ ಜ್ಯೂಸಾ? ಅಕ್ಕ ತುಲೆ ಬತ್ತಿನ ಗೊತ್ತಾಯ್ನೆ ಕೊಂಚ ಜ್ಯೂಸ್ ಮನ್ಪುನ್ ಎಂಕಲ್ನ ಪ್ರಜ್ಞಾಕ್ಕ. ಅದೇ ಒಂಜಿ 2 ತಿಂಗಳು ಎಂಕಲ್ನ ಪ್ರಜ್ಞಾಕ್ಕ ಜ್ಯೂಸ್ ಮಂತ್ ಕೊರ್ರೆ. ಬೊಕ್ಕ ಎಂಕುಲೆ ಬೊಕ್ಕ ಇಂದ ಅಂದ ಅಂದ ಕಾರ್ ಹಿಡ್ದಿತ್ತು ನನ್ನ. ಬೊಕ್ಕ ಎಂಕುಲೆ ಮಲ್ತು ಕೊರಡು ಪ್ರಜ್ಞಾಕ್ಕಾಗ ಜ್ಯೂಸ್ ಅಂತ. ಪ್ರಜ್ಞಾ ಹಾಲು ಬಂದಾಗ ಎಂಕುಲು ಮಲ್ತು ಕೊರಡು ಇತ್ತೆ, ಹಾಲು ಎಂಕುಲೆ ಮಲ್ತು ಕೊರಡು ಅದನ್ನೇ ಬೇಬೆ. ಅಂಚ ಎರಡು ಜನ ಲೈನ್ ಉಂತುದೇರಿ, ಎಂಕ್ಲೆ ಜ್ಯೂಸ್ ಬೋಡು ಎಂಕ್ಲೆ. ಪ್ರಜ್ಞಾ ಗಿರಾಕಿಲ ಹಾಕೊಂಡಿದ್ದೀನಿ ನಿಕ್ ಜ್ಯೂಸುದು. ಹಾ, ನಿಕ್ಲೆ ಸೀತ ಎರಡು ಜನಕ್ಲ, ಎರಡು ಜನ ಸೀತದ ಕುಲತ ನಾದೆ ಓಡು. ಒಂಜಿ ಪದ್ಯ ಬನ್ನೆ ತುಕ, ಶ್ರೀನಿವಾಸ ಗೋವಿಂದ. ಹಾ, ಈರ್ ಫಸ್ಟ್ ಬನ್ನಿ. ಹಾ, ಈರ್ಲ ಬನ್ನಿ, ಒಟ್ಟು ಬನ್ನಿ. ಗೋವಿಂದ ಗೋವಿಂದ ವೆಂಕಟರಮಣ ಗೋವಿಂದ, ಚಲ್ಲಗಿರೇಶ ಗೋವಿಂದ, ವೇಷ ಗೋವಿಂದ, ಗೋವಿಂದ ಗೋವಿಂದ ವೆಂಕಟರಮಣ ಗೋವಿಂದ, ಚಲ್ಲಗಿ ಬೇಷ ಗೋವಿಂದ, ಯಾವ ವೇಷ ಗೋವಿಂದ. ಅಂಡ ತೆಂಚಿನ ಲಿರಿಕ್ಸ್ ಇದೆ ಪ್ರಜ್ಞಾ ಜೋಕಲ್ನ. ಗೈಸ್, ಮೂಲ ಎಂಕಲ್ನ ಚಿಕ್ಕಿಗೆ ಸ್ಪೆಷಲ್ ಗಿಫ್ಟ್ ಬೈದಂಡು ಎಂಕಲ್ನ ಕಾರ್ತಿಕೇರ್ನ. ತೊಲಿ ಫ್ಲವರ್ದ ಬೊಕ್ಕೆ. ಹಾಂ, ಕೊರ್ಲಿ ಈರ ಚಿಕ್ಕನ ಹೋಗ ತೀರೆ ಕೊರ್ಲೆ ಕೊರ್ಲೆ ಕೊರ್ಲೆ. ಎಂಚ ಅಲ್ಲಲ್ಲ ಮೂರು ಊನು ಪೂರ ಗೊತ್ತುಂದೆ ಅಲ್ಲ. ಹಗ್ಗಿಯ ಹಗ್ಗ ಕಾರ್ತಿಕ್ನ ಪಕ್ಕತೆ ಅಲ್ಲವ ತೊಜಲ್ಲ ಪ್ರಜ್ಞಾ ಬೊಕ್ಕೆ ತೊಜಲ್ಲ ಬೊಕ್ಕೆ ಇಲ್ಲ. ಭಾರಿ ಶೋಕುಡು ಕಡಪುಡ್ತೇರು. ಎಂಗಲ್ಲ ಹೈದ್ರಾಬಾದ್ ಹಿಡ್ದು ಇಡಕ್ಕೆ ಬೈದಿನಿ ಬೊಕ್ಕೆ ಆತದೆ ಪ್ರಜ್ಞಾ. Thank you. Thank you. ನೀ ವಿಡಿಯೋ ತೂಯರನ ಆಡ ತೂಪೆರತ. ಜೈ ಅಮ್ಮ. ಇರೆಗ್ ಬೊಕ್ಕೆ ಬೀಜ ಅಂದು ಇರೆ ಬೊಕ್ಕೆ ಉಪ್ಪಾಡು ಅತೆ ಅತದೆ. ಜೈ ಗಯಸ್ತಲೆ ಎಂಕಲ್ನ ಅಮ್ಮೇರು ಅಪ್ಪೆಗ್ ಅಂದ್ ಅಪ್ಪೆಗ್ ಕೊರ್ರೆ ಪಿದಾಡಿಯರು. ಎಂಚ ಕೊರ್ಪಾರ್ ತುಕ ಒಂಜಿ ಎಂಚ ಒಂಜಾರಿಗೆ ಒಂಜಿ ಮೋಕೆ ನೀರ್ನ ಪ್ರೆಸೆಂಟ್ ಮನ್ಪುವಾರ್. ಒಂಜಿ ರಡ್ ಲೈನ್ ಲ ಬನೋಡು ಕೊರ್ದು. ಅದು ಫಸ್ಟ್ ಕೊರ್ಲಿ. ಹಾ. ಎಂಚ? ಓ ನನ್ನಲ್ಲಿ. ಹಾ. ಓ ನನ್ನಲ್ಲಿ. ನಿನ್ನನ್ನು ನಾನು ಒಲ್ಲೆ. ಅಕ್ಕ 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 ಒಕ್ಕದ ಅದೇ. ಮುತ್ತಿದಂತ ಒಡೆದಿರುವಾಗ ನನಗೇನು ಬೇಸರ? ಎಲ್ಲವನ್ನೂ ಕೊಡುತ್ತಾಳೆ ಅವಳು ನನಗೆ. ನಾನೇನು ಕೊಡಲಿ ನಿನಗೆ? ನಾನೇನು ಕೊಡಲಿ ನಿನಗೆ? ಆದರೂ ಕೆಲವೊಂದು ಸಲ ಬಂದಿಗೆ ಬೈತಾಳೆ. ಅವನು ಅರ್ಮನೆ. ನೀವೇನು ಕೊಡುವುದು ಬೇಡ, ನೀವೇ ನನಗೆ ಗಿಫ್ಟ್. ಅಲ್ಲ ಆಡತ. ಡಿಸ್ಕಾತು ಕುಲ್ ತೆಪ್ಪಿದೆ ಡಿಸ್ಲಾ ಕೊಡ್ತಿಲ್ಲ ಎಂಕುಲು ಬೆಡ್ಡಿಲ್ ನಂಬಿದೆ ಪಾಡ್ದಿತ್ತ ನುಂಗಾಯರೆ ಒಂತೆ ಧೂಳು ಪೂರ ಬೋಡನ್ ದುಂಬು ಪಾಡ್ದಿತ್ತೈತೆ. ರಾಜರು ಬರ್ನ ಟ್ಯಾಂಕ್ ತೆಪ್ತಿರ್ಲಿಜ್ಜಿ ರಾಜರಡೆ ನೂಲಾಯ್ದೆ ಪಾಡು ಕಾತು ಮೇಲೆ ಫುಲ್ ಕತ್ತಲೆಗೆ ಇಷ್ಟಲೆ ಲೈಟ್ ಪಾಟ. ರಾಜರಿಗೆ ಡೌಟ್ ಬರ್ತೀನಿ ದಾನೆ ಮಿತ್ತದ ಲೈಟ್ ಆನ್ ಉಂಡು. ಅದಕ್ಕೋಸ್ಕರನೇ ಕತ್ತಲೆ ಕುಲ್ದೆ ತುಕ ಬರಟ್ ರಾಜರು. ಗೈಸ್, ಮೇ ಬಿ ರಾಜರು ಬತ್ತೇರು ಬತ್ತೇರಂದು ತೋಜುಂಡು. ತೂಕ ಆರ್ಯನಂದ ಹತ್ತು ಮಾರೆ ಚಿಕ್ಕ. ಗೈಸ್, ರಾಜರು ಇತ್ತೆ ಬತ್ತೇರು. ಸೊ ಗೊತ್ತು ಜೇರಿಗೆ ಅದಕ್ಕೊಂದು ಸ್ಪೆಷಲ್ ಒಂದು ಬೊಕ್ಕೆ ಕಾಣ್ಪಾದಿದ್ದೆ ಅಂತೇಳಿ. ಸೊ ಅನ್ಪಾದೆ. ಸೊ ಇಂಚಿನ ಬತ್ತ ಸರ್ಪ್ರೈಸ್ ಎಂಕಲ್ಲ ಫಸ್ಟ್ ಇತ್ತು ಒಂದು ಅಂಚನೆ ಒಂಜಿ ಕೇಕ್, ಅಂಚನೆ ಒಂಜಿ ಹಾರ್ಟ್ ಶೇಪ್ದ ಕೇಕ್ ಅನ್ಪಾದಿತ್ತೆ. ತೂಕ ನಾನು ಇತ್ತೆ ಕ್ಯಾಮರಾನ ಹೈಡ್ ಮನ್ಪೊಡು, ಹೈಡ್ ಮಂತಿಯೋಡು ಒಂದು ವ್ಲಾಗ್ ಒಂದು ಗೊತ್ತಾಯಿರೋದಿಲ್ಲ ನನಗೆ. ಸೊ ಎಂಚಪ್ಪಂಡು ರಿಯಾಕ್ಷನ್ ತೂಕ. ಇತ್ತೆ ಇತ್ತೆ ಗಿಂಬಲನ್ನು ಈ ಫೋಟೋ ತೈಟೆ ದೀಕ ಎನ್ನ ಮಗಲ್ಲೇ ತುಳುಲಲು ಅಮ್ಮ ಅಮ್ಮ ಅಂದು. ಇತ್ತೆ ಮೂಲುರ್ಲೆಂದು ಗೊತ್ತಾಂಟೆ ಬರ್ಪಲ್ಪ ಆರ್ ಬೇಗ ಶಿವಂತಲೆ ದೀಕ. ಇರನೆ ಕಾತು ಕಾತು ಸಾಕಾದು ಎಂಚಲ ಬತ್. ಏ ಸಾನು, ಎಂಗಲ್ಲ ಸಾನು ಗಿನ್ನಿಗ್ತಿಲ್ಲಿ ಫುಲ್ಲು ಶಾಕ್ ಆತಂಡು ಬಂಗಾರಗ್. ಸಾನು, ಎರಡು ಮಗ ಕೇಕ್ ಇವಾಗೊಂದು ಕೇಕ್ ತಾಜೆ ಮಾರ ಬೊಕ್ಕೆ. ಓಕೆ. ಬೊಕ್ಕೆ ಮತ್ತೊಂದು ಜಪ್ಪುಡಿ. ಇಂಚ ಗದೆ. ಹಾಂ, ಗದೆ ತಲಕ. ಗದೆ ತರ ಇದ್ದಿದ್ದು. ಕೇಕ್ ಕಟ್ ಮಾಡ್ತೀನಿ. ಆಕ್ಚುಲಿ ಯಾರು ಮಾಡ್ಕೊಡ್ತದೆ ಎನ್ನ ಈ ವಿಸಿಟ್ ಬೇರೆ ಮಾಡ್ತದೆ ಬೇಕಿಲ್ಲ. ಒಳ್ಳೆ ಜೇನ್ ಮಾಡ್ತೀನಿ ಅದೇ ಇದರ ಖುಷಿ ಆಯ್ತು. ಜೆ ಜೆ ಕೂಡ ಓ ಉಂಡು ಡೈರಿ ಮಿಲ್ಕ ಇವಾಗ ಕೈಟೀನಿ ನಾವು. ಏಟು ಡೈರಿ ಮಿಲ್ಕ್ ಮತ್ತೊಂದು ಡೈರಿ ಮಿಲ್ಕ್ ಏನು ಸ್ವಾಮಿ ಬಡಾತ ನಾನು ರಾಜರೇ. ಕೇಕ್ ಶೋಕ್ ಉಂಡು ಬಡವಲ. ಅಯ್ಯೋ, ಸೂಪರ್. ಖುಷಿ ಆಗಿ ಅನ್ರೊಮ್ಯಾಂಟಿಕ್ ಹಸ್ಬೆಂಡ್ ರೊಮ್ಯಾಂಟಿಕ್ ಮಲ್ತಿ. ಅನ್ರೊಮ್ಯಾಂಟಿಕ್ ಅತ್ತು ಟೈಮ್ ತಿಕ್ಕೊಂದಿತ್ತು ಅಂಚಾತ. ಮುಡದಿಚ್ಚು ಟೈಮ್ ಕೊರಡು. ಮತ್ತೆ. ಅತ್ತೆ ರಾಜರೇ, ಅತ್ತೆ ಅತ್ತೆ ರಾಜರೇ ಬಂದು, ಅತ್ತೆ ರಾಜರೇ ಬಂದು, ಅತ್ತೆ ಗೈಸ್, ಅತ್ತೆ ಮಾತು ಲೇವಲು ಚಾಕ್ಲೇಟ್ ಬತ್ತೊಂದು ಪೋತರು ಬರೀ ಅವಾಗ ಮಾತ್ರ ಪಪ್ಪ ಕೊಡ್ತೀನಿ ಅಲ್ಲ, ಪಪ್ಪ ಕೊಡ್ತೀನಿ ಕೊಡ್ಲಿ. ಸಾಂಬ ಬಂತಿದೆ. ಪಪ್ಪಾಗ ಕೊಡ್ತೀನಿ ಚಾಕ್ಲೇಟ್ ನಾರೇ ತಿನ್ಪಿ ತುಲಿ. ಪಪ್ಪ ಕೊರ್ಪರ ಅರ್ಧ ತುಂಡು ಫುಲ್ ಕೊರಡು. ಹಾಂ ಆಂಡ್ ವ್ಯಾಲೆಂಟೈನ್ಸ್ ಡೇ ಒಂಜಿ ಎಂಚಲ ಸೆಲೆಬ್ರೇಟ್ ಆಂಡ್ ಅದೇ ರಾಜರೇ. ಭಯಂಕರ ಭಯಂಕರ. ಮಂಡದಲ್ಲಿ. ಇತ್ತೆ ಮೊಲ್ತುಲೆ ಮೊಲ್ತುಲೆ ಕೇಕ್ ಕೇಕ್ ಯಾವ ಯಾವ ಯಾವ. ಸರಿ ಗೈಸ್, ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ. ಮಲ್ಪಲೆ ಮಲ್ಪಲೆ. Come on, ಮಲ್ಪಲೆ. ಇನ್ನೊಂದು ಇನ್ನೊಂದು ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಏತಾ ಬಂದುಕ. ಅವೇ. ಸರಿ ಗೈಸ್, ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. Bye. ಬಾಯ್ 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 ಬನ್ನಿ, ಬಾಯ್ ಬಾಯ್ ಬಾಯ್. ಬಾಯ್ ಬನ್ನಿ, ಬಾಯ್. ಬಾಯ್. Bye ಬನ್ನಿ. ಬಾಯ್.